ಮಾಲೆ ದಿಕ್ಕು ಜಾತಂಬೆ. ಎಂಚಿನ ಪನ್ಪಂಬೆ. ಹಾ. ಇತ್ತೆ ಬೋಡೆಲಕ್ಕ ಮಾಲೆ ತಿಕ್ಕುಜಿ. ಅಂದಂಬೆ, ತಿಕ್ಕುಜಿ ಬೆ. ಓಡೆನ ಬೊಲ್ಪುದು ಬೈಯೋಟ ಕ್ಯೂನ್ ತಿನೆ ಕುಂದತ. ಅಂದ. ಬಯ್ಯನಾಗ ಕಾಲಿನ ಪಿಂಟು ಮಾರೆ. ಅಂದ. ಐನ ಅಪ್ಪಗಡೆ ಪರ್ದು ಮುಗಿಸಿದ್ದೇನೆ. ನಿಕ್ಕಾತಂಗ ದಿಕ್ಕುಂಬೆ, ಎಂಕ ಆತ್ಲ ದಿಕ್ಕಿಜಿಂಬೆ. ದಿಂಕ್ ದಿಕ್ಕೀಜ. ದಿಕ್ಕಿಜಿ. ದಾದ ಅವಸ್ಥೆ ಮಾರೆ. ದೇವಾ. ಅರಂದ ಕೈಕಾರ್ ದರಿಪುನ್ ಮಾರೆ. ದಿಕ್ಕುನು ಗಡ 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 ನಡುಗುಂಬೆ. ಅಂದ ಈ ಕೊರಿಯನ್ ಅವಾಂಡಲ ಇಂಕೊಂಚೂರು ಆಂಡಲ. ನಿಕ್ಕೊಲ್ತು ಕೊರ್ಪುನಿಯ ಎಂಕೆ ಇಜ್ಜಂದೆ ನಕ್ಕ. ಅಂಬೆ, ಕೇಚು ಒತ್ತು, ಕೇಚು ಒತ್ತು. ಬೈಕ್ ಬರಂದಿಲ್ಲ. ಬೈಕ್ ಎತ್ತಂದೆ ಕೇಚು ಕೇಚು ಹೊಸ ತಂಡ ಬೈಕ್. ಬಸತ್ತೆ ಬಸತ್ತೆ. ಏ ಬೈಕ್ ಎತ್ತನೆ? ಗೋಡೆ ಎತ್ತನೆ. ಎಂಚ ಎತ್ತನೆ? ನಾನು ಪರ್ಪನ ಬುಡ್ದು ಎತ್ತನೆ ಗಾಡಿ. ಯಾವಳಿ ಮಾರೆ, ಇದು ಪರ್ಪನ ಬಡಿಯನೆ ಭಯಂಕರ. ಭಯಂಕರ. ಮುರಾನಿ ಮುರಾನಿ ಫಟಾರಿ ಬ್ರೋ ಅಂತಿ. ಇಲ್ಲ, ಪುಟ್ಟನಾಗ ತೂತುನ್ನ ಜನ ಗಾಡಿ. ಪುಟ್ಟನ ಗಾಡಿ ತೂತೇನೆ. ಇಂದು ಮಾತ್ರ ಲಕ್ಕ ಏನ ಗಾಡಿ ಅಂದ. ಗೋಡೆ ಕಾತದ. ಅಂದ ಯಾವಳಿ ಮಾರೆ. ಮೊಬೈಲ್. ಪ್ರವೀಣ್ ಅಂಬೆ ಅಲ್ಲ, ಪ್ರವೀಣ ಹೋಲಂಬೆ ಮಾಲ್ತಿಕೊಂಡ ಅಂದ. ಹಾಂ, ಎಂಕೊಂದು ಕ್ವಾಟ್ರ್ ಕೊಡ ಐಬಿ ಕೊಡು. ఒక ಓಸಿ ಓಸಿ. ಓಸಿ ಓಸಿಲ ಐಬಿಲ್ಲ ರಡ್ಡು ಕ್ವಾಟ್ರ್ ಅವ. ರಡ್ಡು. ಹಾಂ, ರಡ್ಡು ಬರ್ಪಾಣಿತ್ತೆ ಇತ್ತೆ ಬಲ. ಎಂಕೊಂಜಿ 90 ದಿಕ್ಕು. ಹಾಂ.